ಯಾನು ಭಾನುಮತಿ ಶೆಟ್ಟಿ ಜರ್ಮನಿಡ್ದು ಪಾತಿರ್ನು. ಯಾನಿನಿ ಸಿಂಹ ಬೊಕ್ಕ ಕುದ್ಕೆದ ಒಂಜಿ ಕತೆ ಜೋಕುಲೆಗ್ ಪನ್ಕ ಪಂದು ಪಂಡ ಪಂಚತಂತ್ರೊಡ್ದು ಆಧಾರೊಡು ಐಟ್ ಕೆಲವು ಮಸಾಲೆಲ ಪಾಡ್ದೆ ಎಣ್ಣನೆ ಅಂದ್ ಅಂಚ ಜೋಕುಲೆಗ್ ಎಡ್ಡೆ ಆಪುಂಡು ಪಂಡ್ದ್ ಯಾನು ಉಂದೆನ್ ಮಲ್ತೊಂದುಲ್ಲೆ. ಯಾನು ಎನ್ನೆ ಜೋಕುಲು ತುಳು ಕಲ್ಪಡು ತುಳುಟು ಈ ಕತೆ ಪನ್ಪ ಪಂಡದ್ದು ಬಲೆ ಕೇನ್ಲೆ. ಎನ್ನ ತುಳುನಾಡುದ ಜೋಕುಲೆ ನಿಕುಲು ಪೂರ ಓಲುಲ್ಲರು. ಯಾನೀನಿ ನಿಕಲೆಗ್ ಕಾಡುದ ಒಂಜಿ ಕತೆ ಪನ್ಕ ಪಂಡ್ದು ಅಂಡ ಯಾನಿತ್ತೆ ಜರ್ಮನಿಡುಲ್ಲೆ. ಯಾನು ಓಲು ಕಾಡು ಪೋಪುನಿ ನಿಕುಲು ತೂಲೆ. ಎಂಕಲ್ನ ಊರುದ ಒಂಜಿ ಎಲ್ಯ ಕಾಡು. ಅಂಚ ಯಾನು ಎನ್ನೆ ಒಂಜಿ ಪಂಚತಂತ್ರದ ಕತೆ ಪನ್ಕ ನಿಕಲೆಗ್ ಪಂದು ತುಳುಟು. ನಿಕಲ್ನ ಬಾನು ಅಜ್ಜಿ ತುಳುಟು ಒಂಜಿ ನಿಕಲೆಗ್ ಕತೆ ಪನ್ಪೆರ್. ಬಲೆ ತೂಲೆ ಒಂದು ಒಂಜಿ ಎಲ್ಯ ಕಾಡು. ಒಂದು ತೂಲೆ ಮುಲ್ಪದ ಒಂದು ಪಾರ್ಕ್ ಪಂಡ ಪೊರ್ಲುಡು ಮಾರ್ಗ ಮಲ್ದೇರು. ಅಂಚೆನೆ ಅಂಚಿಡ್ತು ಇಂಚಿಡ್ತು ಪೂರ ಮರ ಉಂಡು. ಅಂದು ಭಾರಿ ನಿರ್ಮಲದ ಜಾಗೆ. ಯಾನು ಓಂದುಲ್ಲ ತುಲೆ ಏನೇನು ತೋಡನೆ ಕಲೆಗೆ. ಯಾನು ನಿಕಲೆಗೆ ಇತ್ತೆ ಒಂಜಿ ಸಿಂಹ ಬೊಕ್ಕ ಕುದ್ಕೆ ಅಕಲ್ನ ಕತೆ ಪನ್ಪೆ. ಒಂದು ಪಂಚತಂತ್ರೋಡು ಒಂದು ನೀತಿದ ಕತೆ. ಜೋಕುಲೆಗ್ ಕಲ್ಪಾವೆರು ಉಂದೇನು ಎಂಕುಲು ಶಾಲೆಗ್ ಪೋನಾಗ ಕಲ್ತೊಂದಿತ್ತ. ಅಂಚೆನೆ ಯಾನು ಎನ್ನೆ ನಿಕಲೆಗ್ ತುಳುಟು ಪನ್ಕ ಪಂದು ಈ ಕತೆ. ಒಂಜಿ ಕಾಡುಡು ಒಂಜಿ ಸಿಂಹ ಇತ್ತು. ಸಿಂಹ ಪಂಡ ಕಾಡುದ ರಾಜೆ. ಯಾನೊಂಜಿ ಕಡೆ ಕುಲ್ದು ಪನ್ಪೆ ನಿಕ್ಲೆಗ್. ಸಿಂಹ ಪಂಡ ಕಾಡುದ ರಾಜೆ. ಆಯಗು ಮಸ್ತ್ ದಿನೊಡ್ದಿಂಚಿ ಕಾರ್ ಬೇನೆ ಒವ್ವ ಒಂಜಿ ಪ್ರಾಣಿನ ಕೆರ್ರೆ ಪೋನಾಗ ಆಯಗ ಕಾರ್ ಬೇನೆ ಆತುಂಡು. ಅಂಚ ಮನಿ ಪಂದೆ ಕುಲ್ದು ಬಂಜಿಗ್ ಬಡ ಆಪುಂಡು. ಆಯನ ಒಟ್ಟುಗೆ ಒಂಜಿ ಕುದುಕೆ ಇತ್ತುಂಡು. ಕುದುಕೆ ಗೊತ್ತುಂಡ ನಿಕಲೆಗ್? ಕುದುಕೆ ಒಂದು ಹುಕಾವ್ ಹುಕಾವ್ ಬಂದು ಕೋರಿ ಬತ್ತುನ ಕುದುಕೆ ಹಂದು. ಸೊ ಆ ಕುದುಕೆ ಕೋರು ಪತ್ತುನ ಕುದುಕೆ ಹೊಂದು ಅವು ಉಂಡತ ಕುದುಕೆ ಪನ್ಪಿರತ್ತ. ಕೆಲವೇರು ಕುದುಕಾಗ ಕುದುಕ ಬುದ್ಧಿ ಪನ್ಪಿಂದಾಯ ಗೊತ್ತುಂಡ. ಅವು ಅಂಚೆನೆ ಎರೆ ನಮ್ಮ ಮಂಗೆ ಮಲ್ಪುನು. ಅವು ಭಾರಿ ಹುಷಾರು ಪಂಡ ಬೇ ಬೇತೆ ಕಲ್ಲೆಡ ಆಯ್ತ ಕೆಲಸ ಮಲ್ಪ ಅವನು ತಾಲ ಮಲ್ಪನ್ನೇನು. ಅಂಚ ಸಿಂಹಡ ಪಂಡು ಸಿಂಹರ ಕಾಡ್ದ ರಾಜ ಕಾಡ್ದ ರಾಜ ನಿಕ್ಕು ಬಡಾಪುನತ ಸುಮಾರು ದಿನೊಡ್ದುಂಚಿ ಇಂಚೆನೆ ಕುಲ್ದ ಇತ್ತೆ ಯಾನು ಎಂಗುಲ ಬಡಾಪುಂಡು ನಿಕ್ಕುಲ ಬಡಾಪುಂಡು. ಅಂಚ ಅವೇನುಂಡತ್ತ ದಾದಾ ಅಲ್ಪಗ ಇತ್ತ ಇಂಚಿನಾಂಡ್ಲ ಆಲೋಚನೆ ಮಲ್ಪೊಡು ಬಡವುಗು ಅಂದ್. ಐಕ ಸಿಂಹ ಪಂಡುಗೆ ಎಂಕತ್ತೆ ಅಂಚಿ ಇಂಚಿ ಪೂರೆ ಆಪುಜತ ದಾದ ಮಲ್ಪುನು ಈ ಎರನಾಂಡ ಒಂಜಿ ಪ್ರಾಣಿನ ಪತ್ತೊಂದು ಬಲ ಪಂದು ಪತ್ತೊಂದು ಎನ್ನ ಕೈತಲೆ ಕಂತು ಬುಡು ಬೊಕ್ಕ ಪೂರ ಯಾನ್ ತೂಪೆ ಪಂದು. ಅಂಡ ಒಂಜಿ ಸಂಗತಿ ಪಂಡ ಸಿಂಹ ಉಂಡತ ಸಿಂಹಗ್ ಬೇತೆ ಸೈದಿನ ಪ್ರಾಣಿಲೇನು ಅವು ತಿನ್ಪುಜಿ ಅಂದು. ಒಂದು ಕುದಿಕೆ ನಾಡೋ ಒಂದು ನಾಡೋ ಒಂದು ಪೋಂಡು ಅಂಡ ಮಸ್ತ್ ಪ್ರಾಣಿಲು ತಿಕ್ಕಣ ಅಂಡ ಅವುದಾದ ಅಲ್ಪನ್ ಗೊತ್ತುಂಡ ಐತದಾಲ ಉಪಯೋಗ ಇಜ್ಜಿ ಐಕ್ ಉಂದೇನೆ ಬೊಕ್ಕ ಕೇರು ಆ ಪ್ರಾಣಿಲು ಐಕಾತ್ರ ಒಂಜಿ ರಸೆಡ್ ಪೋನಾಗ ಒಂಜಿ ಕತ್ತೆ ಬರೋದು ಇತ್ತನಿಗೆ ಕತ್ತೆ ನಿಕ್ಲೆ ನೆರ್ಪುಜರ ಕೆಲವು ಸರ್ತಿ ಅಜ್ಜಿನಕುಲು ಅಮ್ಮನಕುಲು ಪೂರ ಕತ್ತೆ ಒಂದು ಕತ್ತೆ ಬಣ್ಣ ಅಂಚನೆ ದಡ್ಡೆ ಬಂಡದು ಅವು ಬೇ ವಾ ಕೆಲಸಗ್ಲ ಆಪುಜಿ ಐತ ಮಿತ್ತು ಜನಕುಲು ಒಂದು ಪುದೆ ಮಾತದೀದು ಸಾಗವನು ಅಂಚ ಐಟ ಕೆಲಸ ಮಲ್ಪವನು ಜನಕುಲು ಅಂಚ ಕುದಿಕೆಗೇನುಣಿಗೆ ಕತ್ತೆಣ್ಣ ಕತ್ತೆಣ್ಣ ನಿನ್ನನ್ನು ತೂದು ಮಸ್ತ್ ದಿನ ಅಂಡು ಈ ಒಡೆ ಪೋತ ತಾನೇ ಸುದ್ದಿಜ್ಜಿ ನಿನ್ನ ಅಂಡು ಯಾಕೆ ಕತ್ತೆ ಬನ್ಪುಣಿಗೆ ಕತ್ತೆ ಬನ್ಪುಣಿಗೆ ಅಂದು ಎನ್ನ ಯಜಮಾನ ಇತ್ತೆ ಪಾಪ ದಾಳ ಕೆಲಸ ಇಜ್ಜಿ ಆಯಗಲ ಕೆಲಸ ಇಜ್ಜಿ ಅಂಚದು ಎಂಕಲ ಕೆಲಸ ಇಜ್ಜಿ ಇತ್ತೆ ಕೊರೋನಾತ ಮಾತ ಪೂರ ಕೆಲಸ ಮಾತ ಟಪ್ ಆತುಂಡು ಅಂಚ ಎಂಕಲ ಕೆಲಸ ಇಜ್ಜಿ ಪಂಡಿಗೆ ಐಕದಾದ ಅಲ್ಪುಂಡು ತುಲ ಏಪಲ ಬೇತೆಕಲ್ನ ಕಷ್ಟೋಡು ಅಕಲೇನು ಏನು ಉಪಯೋಗನೇ ಮಲ್ಪುನು ಗೊತ್ತಾಂಡ ಏಕೆ ಉಂಬು ಪಂಡಿಗೆ ಕುದಿಕೆ ಪಂಡಿಗೆ ಬಲ ಬಲ ಎನ್ನೊಟ್ಟಿಗೂ ಬಲ ಎಂಕಲ್ನ ಕಾಡದ ರಾಜೆ ಸಿಂಹೆ ಆಯಾಗ ಮಂತ್ರಿನ ಒಂಜಿ ಒಂದು ಹುದ್ದೆ ಉಂಡುಗೆ ಪಂಡ ಕೆಲಸ ಉಂಡು ಮಂತ್ರಿನ ಕೆಲಸ ಉಂಡು ಐಟ್ ಬಲ ನಿಕ್ಕಿ ಕೆಲಸ ಯಾಂಗೆ ಏಪಾದಿ ಕೊರತೆ ಬಂದು ಕಚ್ಚದಾದ ಮಲ್ತುಂಡು ಬತ್ತುಂಡು ಬತ್ತುದು ಡಗ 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 ಬತ್ತುಂಡು ಕತ್ತೆ ಇಂಚ ಡಗ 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 ಬತ್ತುಂಡು ಕತ್ತೆ ಕತ್ತೆ ಬತ್ತುಂಡು ಸಿಂಹದಾದ ಗೊತ್ತುಂಡ ಕೈತಲ ಬನ್ನಾಗ ಐಕ್ ಏತ ದಿನ ಹೊಡೆದು ಮಸ್ತ್ ಬಡ ಆತುಂಡು ಮಸ್ತ್ ಬಂಡ ಮಸ್ತ್ ಅಂದು ಜಿ ಪಂಜಿ ದಾದ ಸುಮಾರು ದಿನ ಉಂಡು ಅಣಸು ಮಲ್ತಿದ್ದೀರ ನಾಮ ಪೂರ ಎಂಚಾಪುಂಡು ಅಂಚೆನು ಹೌದಾದ ಮಲ್ತುಂಡು ಕತ್ತೆನು ತೂಯಿನ ಕೂಡ ಪಾಪ್ ಕಲ ಲಾಗಿಡು ಲಾಗಿದು ಕತ್ತೆನು ಪತ್ತರೆ ಪೋಂಡು ಕತ್ತೆ ದಾದ ಮಲ್ತುಂಡು ಬಲ್ತುಂಡು ಕತ್ತೆ ಬಲ್ತುಂಡು ಜೀವ ಎಂಕ ಬೋಡು ಬಂಡದು ಬಲ್ತುಂಡು ಆದಾಗ ಕುದಿಕೆ ಬಂಡ್ಪೆ ಸಿಮಾಡ ಈ ಒಕ್ಕಡೆ ಜಿಡ್ಲ ಅವೇನು ಒಂದು ದಾಯ ಮಲ್ಪುನು ಆತ ಅಮಸರದಾಗ ನಿಕ್ ಹಾಂ ಇತ್ತೆ ಬಲ್ತಿಜ್ಜ ಒಂದು ಇತ್ತೆ ಕತ್ತೆ ಬಲ್ತಣ್ಣೆ ಇಜ್ಜ ಅಂದು ಹ್ಞೂ ಹಾಂ ಐಕ್ ಒಂದು ಪನ್ಪುಣುಗೆ ಹೆಚ್ಚಿನ ಒಂದು ಕುದಿಕೆ ಪನ್ಪುಂಡು ಬೇಡ ಸಿಂಹಡ ಸಿಂಹ ಯಾನ್ ದಾದ ದಾದ ಮಲ್ಪುನು ಈ ಇಂಚೆನೆ ಮಲ್ತಾಡ ಐಕ್ ಸಿಂಹ ಪನ್ಪುಂಡು ಇಜ್ಜಿ ಇಜ್ಜಿ ಪೋಲ ಕುಡೋರ ಆ ಕತ್ತೆನ ಲೆಸೊಂದು ಬಲ ಇಜ್ಜಿಡ ಬೇತೆಕಲ್ನ ಏರಿಯನ್ನ ಲೆಸೊಂದು ಬಲ ಯಾಂದಾಲ ಮಲ್ಪೂಜೆ ಲೇಗ ಪಂದು ಐಕ್ ಒಂದು ಕುದಿಕೆ ಪೋಪುಂಡು ಐಕ್ಲ ಬಡ ಆತನದ ಅಂದು ಅಂದು ಕುದಿಕೆ ಪೋಪುಂಡು ಕುಡ ಕತ್ತೆನೆ ತಿಕ್ಕಂಡು ಅವಲ ಡಗ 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 ಪೋನುಂಡಿಗೆ ತೇನ್ ಆನ್ ಪೋಪು ಜನ ಅಂಜನೆ ಡಗ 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 ನುಂಡಿಗೆ ಅಂದು ಪಕ್ಕ ಒಂದು ಬೋದು ಕುದಿಕೆ ಹೋದು ಕತ್ತೆಡ ಒನ್ಪುಗೆ ದಾದ ಕತ್ತೆಣ್ಣ ಇಕ್ಕದನೆ ಹುಡುಗೇಂಡ ಅವು ಪಾಪ ಸಂತೋಷುಡು ನಿನ್ನನು ಸಂತೋಷುಡು ನಿನ್ನನ್ನು ಎದ್ಕೊನ್ನಿ ಹಾಂ ಎದೆ ಬಲ್ತೀನಿ ಬಲ ಬಲ ಆಯ್ತು ಸಿಂಹ ಭಾರಿ ಖುಷಿ ಆತಂಡ ನಿನ್ನನ್ನು ತೂದು ಅವಲ ಮಂತ್ರಿನ ಒಂಜಿ ಹುದ್ದೆ ತಿಕ್ಕೊಂಡು ನಿಕ್ಕು ಮತ್ತು ಪಡ ಮಂತ್ರಿನ ಕೆಲಸ ತಿಕ್ಕೊಂಡು ಮಂತ್ರಿ ಬಂಡದ ಮಲ್ಲ ಸಂಗತಿ ಆತ ರಾಜನ ಮಂತ್ರಿ ಬಂಡ ಅಂದು ಕತ್ತೆ ಬಂದ್ಬಿಟ್ಟು ಬಂದ್ಬಿಟ್ಟು ಹಾಂ ಓಕೆ ಓಕೆ ಕತ್ತೆ ಅಂದ್ಬಿಟ್ಟು ಪೋಯಿ ಬಂದು ನಾವು ಹಾಂ ಪೋಂಡು ಬತ್ತುಂಡು ಕತ್ತೆ ಕತ್ತೆ ಬತ್ತುಂಡು ಡಗ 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 ಬಂಡು ಈ ಕುದ್ಕಣ್ಣೆ ಒಳ್ಳೆತ ಮಲ್ಲ ಮಕ್ಕೋತೀನಿ ಕುದ್ಕಣ್ಣಿ ಅಂದು ಮಕ್ಕೋಗು ಪೋತೀನಿ ಮಕ್ಕೋಗು ಪೋತೀನಿ ಪಂಡ ದೂರ ಅಂಚ ದೂರ ದೂರ ಆಲೋಚನೆ ಬಂದು ಕೆಟ್ಟ ಆಲೋಚನೆ ಬಂದು ಐಕ್ ಉಪ್ಪುನೆ ಕೆಟ್ಟ ಆಲೋಚನೆ ಅಂದು ಅವೇ ಬಂದು ಪೋಪೇರು ಕೈತಲು ಬಂದಾಗ ಭಾರಿ ಸಮಾಧಾನಡು ಒಪ್ಪಂಡು ಒಂದು ಸಿಂಹ ಕೈತಲು ಪೋಂಡಿಗೆ ಬಲ ಬಲ ಕತ್ತೆ ಅಣ್ಣ ನಾನು ನಾನು ಮಂತ್ರಿ ಮಲ್ಪೆ ಬಲ ಹೆಣ್ಣ ಕೈತಲು ಕುಲ್ಲು ಉಂಡು ಆಯ್ಕು ಕತ್ತೆ ಭಾರಿ ಒಂಜೊಂದೇಟು ಕುಲ್ಲುಂಡು ಎಂಕಿ ಏತು ಸಮ್ಮಾನ ಏರು ಮಲ್ಪೇರು ಅಂದು ಎನ್ನ ಯಜಮಾನ ಎನ್ನಡ ಏಪಲ ಒಂದೇಟು ಬೆರಿಟು ಒಂದೇ ಸಾಮಾನು ತಿನ್ಬೋದು ಏತೋ ದೂರ ಮಾತ ಪೋಪುನಿ ಕಿಲೋಮೀಟರ್ ಯಾನು ಪೋಂದಿತ್ತು ಪಂಡದು ಅಂಚ ಅವು ಕೈತಲ್ ಕುಲಿನಿ ಕುಲಿನಿ ಸಿಂಹ ಬಕ್ಕ ಬಂದಾಯ್ತ ಮಂಡೆ ಬತ್ತನು ಕೆರ್ನು ಅಂದು ಕೆರಿಂಡು ಪೋಂಡು ಕತ್ತೆ ಕೈತ್ತುಂಡು ಕತ್ತೆ ಅಂದು ಕುತ್ಕಿದಾದ ಅನ್ಪುಂಡು ಕುತ್ಕಾಗ ಮಸ್ತ್ ಬಡ ಆತುಂಡು ಅಂದು ಪಂಡ ಇತ್ತೆ ಇತ್ತೆ ಸಿಂಹ ಪೂರ ಮಾಸ ತಿಂಡ ಐಕೋಲುಂಡು ಬೊಕ್ಕ ಪಂಡ ಸುಮಾರು ದಿನ ದಿಂಚಿ ಬಡ ಆತದ ಬಕ ಬಕ ತಿನ್ನುವವು ಐದವ ಎಂದು ಸಿಂಹಡ ಪನ್ಪುಂಡು ಸಿಂಹ ರಾಜರೇ ಈರುಂಡತೆ ಸುಮಾರು ದಿನ ಆತುಂಡು ಮೀ ಅಂದೆ ಈರು ಪೊರ್ಲು ತೋಜಿಜಾರು ಈರು ಪೋಲೆ ಮೀದು ಬಲೆ ಅನ್ಪು ಐಕ್ ಸಿಂಹ ಪನ್ಪುಂಡು ಈ ಪನ್ಪಿನಲ ಈ ಪನ್ಪಿನಲ ಒಂಜಿ ಅಂದು ಯಾನು ಸಮ್ಮ ಯಾನು ಪೋಪೆ ಯಾನು ಪೋದುಂಡತ್ತ ಒಂಜಿ ಒಂದೇಕು ಮೀದು ಅಲ್ಪನೆ ಕೆದುಂಡು ಯಾನು ಮೀದು ಬರ್ಪೆ ಹಾಂ ಈ ಕುಲ್ಲು ಮುಲ್ಪಲೆ ಬಂದು ಒಂದು ಪನ್ಪುಂಡು ಕುದಿಕೇನು ಕುದಿಕೆ ದಾದ ನಾವು ಪೋಯಿನ ಕಾತೊಂದಿತ್ತುಂಡು ಅದು ಕಾತದ್ದು ಒಂದೇನೆ ಬಕ ಬಕ ಪೋದು ಆ ಮಂಡ್ಯದ ಒಂದು ಮೆದುಳು ಉಂಡಾತ ಅವೇನೇ ತಿಂಡು ಅಂದು ಮಂಡ್ಯದ ಮೆದುಳುನೇ ತಿಂಡು ಕ ಒಯ್ತಾ ಕತ್ತೆದ ಏರು ಕುದಿಕೆ ಹಾಂ ಮೆದುಳು ತಿಂಡದ್ದು ತಿಂಡಿ ಬೊಕ್ಕ ಮನೀ ಪದ್ದೆ ಕುಲ್ಲುಂಡು ಸಿಂಹ ಬರ್ಪುಂಡು ರಾಜನ ಲೆಕ್ಕ ನಿಜ ಅವೇ ಎಂಜ ಎಂಜ ರಾಜನ ಲೆಕ್ಕ ಪೊರ್ಲತ ಅವು ಸಿಂಹ ನಡಪುನ ನಡಿಗೆ ಬಂದ ಭಾರಿ ಪೊರ್ಲು ಒಂದು ಆಯ್ತಾ ಸಿಂಹದ ನಡಿಗೆ ಭಾರಿ ಪೊರ್ಲು ಅಂಚ ಬತ್ತುಂಡು ಬತ್ತದು ತೂನಾಗ ಒಂದಾತ ಮಂಡೆಡು ಮೆದುಳು ಹೆಜ್ಜಿ ಮೆದುಳು ಹೆಜ್ಜಿ ಆಯ್ಕೆ ಕೇಂಡು ಕುದ್ಕ ಈ ತಿನ್ಯ ಮೆದುಳುನು ಕತ್ತೆದ ಹಂಗೆ ತಿನ್ಪೆ ಕತ್ತೆಗೆ ಮೆದುಳು ಆ ಕತ್ತೆಗೆ ಮೆದುಳೇ ಇಜ್ಜಿಡ ಏನು ತಿನ್ ಒಲ್ದುಡ್ಡು ತಿನ್ಪುನಿ ಆ ಸಿಂಹಗಳ ಹಂಡು ಅಂದದ ಅದನ್ನು ಒಂದು ಅಕ್ಕ ಅವು ಸಿಂಹ ಆಯ್ತಾ ಕತ್ತೆನ ತಿಂಡು ಅಂಚ ಈ ಕತ್ತೆಗೆ ಒಂದೆತ್ತ ನೀತಿ ಎಂಚಿನ ಏರ್ನಲ ಏರನ್ನ ನಂಬರೆ ಬಲ್ಲಿ ಆಲೋಚನೆ ಮಲ್ಪಂದೆ ನಂಬರೆ ಬಲ್ಲಿ ಪಂಡ ಇತ್ತೆತುಲ ಕುದುಕೆ ಹೊರ ಹೊರ ಪಣ್ಣಗ ಪೋಂಡು ಗೊತ್ತಾಯ್ಜಾಯ್ಕ ಕೆರ್ಪುಣು ಪಂಡದ ಸಿಂಹ ಇಕ್ತಿ ಕುಡೊರ ಪೋತಿನಿ ದಾಯಿಗ್ ಹಾಂ ಅವೇನು ನಂಬುದಾತ ಅಂಚ ಏರೆನ್ನ ಒಟ್ರಾಶಿ ನಂಬರೆ ಬಲ್ಲಿ ಅಂಚ ಈ ಕತೆತ ಒಂದು ಒಂಜಿ ನೀತಿ ಚೋಕುಲೆ ಕಲ್ಪುಲೆ ಐಕೆ ಪನ್ಪುನಿ ಏರ್ಲ ಚಾಕ್ಲೇಟ್ ಕೊಂಡ ಇಂಚೆನೆ ಅಡೆ ಬಲ್ಲೆ ಅಮ್ಮ ಅಪ್ಪ ಅಮ್ಮ ಪಂತೇರು ಪಂಡ ಕೇನೊಡ್ಚಿ ಎಂಕೆಲ್ಲ ಅಮ್ಮ ಪಾಪ ಪನಂದು ಎಂಕುಲು ಒಡೆಲ ಪೊಪ್ಪುಜ ಪನ್ಲೆ ಅಂಚ ಅವೇ ನಿಕಲು ಈ ಕತೆ ಎನ್ನ ಬಾನು ಅಜ್ಜಿನ ಕತೆ ನಿಕಲೆಗ್ ಅಜ್ಜಿ ಪಂಡ ಗೊತ್ತುಂಡ ಎಂಚಿನ ಪಂಡದು ಏರ್ ಪಂದು ಅಜ್ಜಿ ಪಂಡ ಅಮ್ಮನ ಅಮ್ಮ ಈಜಿಡ ಪಪ್ಪ ನಿಕಲು ಡ್ಯಾಡಿ ಪನ್ಪರತ ಕೆಲವೇರು ಆರೆನ ಅಮ್ಮ ಅಂಚ ಅಜ್ಜಿ ಎಂಕಿಲ ಎನ್ನ ಅಮ್ಮನ ಅಮ್ಮ ಅಜ್ಜಿ ಅಂಚ ಅಜ್ಜಿ ದುಂಬು ಪೂರ ಅಜ್ಜಿ ಪಂಡ ಕೂಲಿ ಇಜ್ಜಿ ಪೂರ ನೀರೆ ನೀರೆ ಒಂದು ಪೂರ ತೋಜಾವನೆತ ಒಂದು ನಿಕಲ್ನ ಜವಾಂಡಿ ಅಜ್ಜಿ ಅಂದು ನಾನೊಂಜಿ ಕತೆ ಬರ್ಪಿ ವಾರ ಕುಡೊಂಜಿ ಕತೆ ಪನ್ಪೆ ಬಲೆ ಜೋಕುಲೆ ನಿಕುಲು ತುಳು ಕಲ್ಪುಲೆ ಅವೇ ತುಳು ನುಂಡತೆ ಒಂದು ಕತೆನು ನಿಕಲ್ನ ಅಮ್ಮಗ ಅಪ್ಪಗ ಪನ್ಲೆ ಬೊಕ ನಿನ್ನ ಈರ್ ನಿಕಲ್ನ ಶಾಲೆಡ್ ಉಂಡತ ಫ್ರೆಂಡ್ಸ್ ಪಂಡ ಶಾಲೆ ಕಲ್ಪನಾದ ಸಮಯ ಅತ್ತು ಅಂಡ ಇಲ್ಲಡುಪ್ಪುರ ನಿಕುಲು ಮಾತಿರ್ಲ ಪಾತಿರ್ಲಿ ಶೋಕಾಪುಂಡು ಎಂಗಲ್ಲ ಜೋಕುಲು ತುಳುನಾಡದ ತುಳು ವರ್ಪುಲೆ.